ಹಾಯ್ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮ್ಯಾಂಗ್ಳೂರ್ ಫುಡ್ ಶ್ರೀವಾಲಿ ಕಿಚನ್. ಇನಿ ನಾವು ಸಿಂಪಲ್ ಅದೊಂಜಿ ಹೋಮ್ ರೆಮಿಡಿ ಮಂತೊಂದುಲ್ಲ ಶೀತ ಜ್ವರಕ್ಕೆ. ಐಕ್ ಬೋಡೈನ ಇಂಗ್ರೀಡಿಯೆಂಟ್ಸ್ ತುಕ್ಕ ಸಂಬರುಳ್ಳಿ, ತುಳಸಿದ ಪೂ ನುಂಗುದಿನ, ಬೊಕ್ಕ ಪಜ್ಜಿ ಮಂಜಲ್, ಬೊಕ್ಕ ಕೊತ್ತಂಬರಿ, ಬೊಕ್ಕ ಎಡ್ಡೆ ಮುಂಚಿ, ಜೀರಿಗೆ, ಬೊಕ್ಕ ನೀರುಳ್ಳಿ ಚೂರು. ಇತ್ತೆ ನಮ್ಮ ಫಸ್ಟ್ ಸಂಬರುಳ್ಳಿ ಪಾರ್ದು ಗುದ್ದುಗ ನೈಸ್ ಆವಡೊಂದಿಜ್ಜಿ ಸಾಧಾರಣ ಗುದ್ದುಂಡು ಯಾವುಂಡು ಪೊಡಿ ಆಯ್ಲಕ್ಕ ಪೊಡಿ ಆಯ್ನೆಟ. ನೆಕ್ಸ್ಟ್ ತುಳಸಿದ ಪೂ ಪಾಡುಗ ನುಂಗುದಿ ನಾವೆಲ್ಲ ನೈಸ್ ಆವಡೊಂದಿಜ್ಜಿ ಸಾಧಾರಣ ಗುದ್ದುಂಡು ಯಾವುಂಡು. ನೆಕ್ಸ್ಟ್ ಇತ್ತೆ ಪಜ್ಜಿ ಮಂಜಲ್ ಪಾಡುಗ ಒಂದುಲ್ಲ ಸಾಧಾರಣ ಗುದ್ದುಲೆ. ನೀರುಳ್ಳಿ, ಜೀರಿಗೆ, ಎಡ್ಡೆ ಮುಂಚಿ, ಕೊತ್ತಂಬರಿ, ನಿತ ಗುದ್ದುದ ಅಂಡ್ ಈತ್ ಅಂಡೆ ಯಾವುಂಡು ಜಾಸ್ತಿ ಗುದ್ದೊಡೊಂದಿಜ್ಜಿ ಸಾಧಾರಣ ಚೂರು ಪಂಡ ಪೊಡಿ ಪೊಡಿ ಅಂಡೆ ಯಾವುಂಡು. ಇತ್ತೆ ನಮ್ಮೊಂದೇನೊಂಜಿ ತೋಪುಗು ಪಾಡುಗ ಇತ್ತೈಕ್ 2 ಗ್ಲಾಸ್ ನೀರು ಪಾಡುಗ. 2 ಗ್ಲಾಸ್ ನೀರಿಗೆ ಅರ್ಧ ಸ್ಪೂನ್ ಪಾಡ್ನೆ ಯಾವ ಪೂರಲ್ಲ. ಇತ್ತ ಗ್ಯಾಸ್ ಪೊತ್ತದು ಏನು ಕೊದ್ದಿಯರ ದೀಕ. ನೆಂಚೂರು ಸ್ಪೂನ್ ಉಂಡು ಅಲ್ಪ ತಡೆ ಮಿಕ್ಸ್ ಮಂತನ ಅಂಡು ಇತ್ತೆ ಈತ ಕೊದ್ದಿಯೋಡು ತುಲೆ ಕೊದ್ದಿಯೋದ ಅಂಡು ಇತ್ತೆ. ನೆಕ್ಸ್ಟ್ ಒಂದಿತ್ತೆ ಫ್ಲೇಮ್ ಆಫ್ ಒಂದಿತ್ತೆ ರೆಡಿ ಅಂಡು ನಿಂತೆ ನಮ್ಮ ಸರ್ವ್ ಅನ್ಬುಗ. ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ಇಂಚೆ ನೆಕ್ಸ್ಟ್ ರೆಸಿಪಿ ತೊಟ್ಟಿಗೆ ಬರ್ಪ ಅಡೆ ಮುಟ ಬಾಯ್.